ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ಮೋರ್ ಕರಿ ಮಲ್ಪುನ ಎಂಚಂದ ತೂಕ ಮುಂದೆನ್ ಮಲ್ಪರಿ ಒಂಜಿ ಮಿಕ್ಸಿ ಜಾರದ್ ಮೂಜಿ ಕಾಯಿ ಮುಂಚಿ ಒಂಜಿ ತುಂಡು ಶುಂಠಿ ಚೂಟ್ ಜೀರಿಗೆ ಪಾರದ್ ಕಡೆಲೆ ಇತ್ತೆನೆಕ್ಕ 4 ಚಮಚದ ತಾರೈದ ಪೂ ಪಾರದ್ ನೀರ್ ಪಾಡಂದ ಕಡೆಲೆ ಇತ್ತೆ ಕುಡೊಂಜಿ ಜಾರಗ್ ಅರ್ಧ ಲೀಟರ್ದ ಕೊಜಪ್ ಪಾಡ್ಲೆ ಅಯ್ಯನೊಂಜಿ 2-3 ಸುತ್ತ ತಿರ್ಗಾಲೆ ಇತ್ತೆಂಜಿ ಬನಲೆಗ್ ಒಂಚೂರು ಎಣ್ಣೆ ಸಾಸೆಮಿ ಪುಡಾಯಿನ ಐಕೊಂಜಿ ನುಂಗೆಲ್ ಮುಂಚಿ ಪಾಡ್ಲೆ ಬೇರ್ ಸೊಪ್ಪು ಚೂರ್ ಫ್ರೈ ಮಲ್ಪ್ಲೆ ನೆಕ್ಕಿತ್ತೆ ಕಡೆದಿತ್ತಿನ ತಾರೈದ ಪೂ ಪಾಡ್ಲೆ ಮಸ್ತ್ ಫ್ರೈ ಮಲ್ಪುನ್ ಬೊರ್ಚಿಂಡೆ ನೆಕ್ಕಿತ್ತೆ ಅರ್ಧ ಚಮಚದ ಮಂಜೋಲ್ದ ಪೊಡಿ ಇತ್ತೆ ಒಂಜಿ ಅರ್ಧ ನೀರುಳ್ಳಿ ಪಾರ್ದ ಚೂರ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆನೆ ಕೊಂಚೂರು ಜೀರಿಗೆ ಪಾರ್ದು ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಗ್ಯಾಸ್ ಆಫ್ ಮಲ್ತು ಒಂಜಿ 5 ನಿಮಿಷ ಬುಡ್ಲೆ ಇತ್ತೆ ಸುರುಕೆ ಕಡೆದಿತ್ತಿನ ಕೊಜಪ್ ಪಾಡ್ಲೆ ಒಂಜಿ ರಡ್ಡರೆ ಮೂಜಿ ಲೋಟೆದ ನೀರ್ ಪಾಡ್ಲೆ ರುಚಿಗೆ ಬೋಡೈನ ತುಪ್ಪು ಪಾರ್ದು ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ನಮ್ಮ ಮೋರ್ ಕರಿ ರೆಡಿ ಆತಂಡೆ. ನಿಕ್ಲೆಗೊಂದು ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಅಂಚನೆ ಫ್ಯಾಮಿಲಿ ಅಂಡ್ ಫ್ರೆಂಡ್ಸ್ ಶೇರ್ಲ ಮಲ್ಪ್ಲೆ ನಿಕುಲೆಂದ ಚಾನೆಲ್ಗೆ ಫಸ್ಟ್ ಟೈಮ್ ಬರ್ಪಿನಂಡ ಸಬ್ಸ್ಕ್ರೈಬ್ ಮಲ್ಪರೆಲ್ಲ ಮದಪಡೆ ಅಂಚನೆ ಬರೆಟಿತ್ತಿನ ಬೆಲ್ ಐಕನ್ ಎಲ್ಲ ಒತ್ತಲೆ ಒಂದು ವಿಡಿಯೋ ತುಯಿನ ಮಾತೆರೆ ಗ್ಲಾಸ್ ಒಲ್ಮೆಲು.